ಮಾತೆರೆಗ್ಲ ಸೊಲ್ಮೆಲು ರಮ್ಯತೆ ರಾಮ ಕರ್ಷತೆ ಕೃಷ್ಣ ದುರ್ಗತಿ ಹಾರಿಣಿ ದುರ್ಗಾ ಪಂದೊಂಜಿ ಪಾತೆರಂಡು. ರಮ್ಯತೆಗೆ ರಾಮದೇವರನ್ನಂಡ ಆಕರ್ಷಣೆಗೆ ಕೃಷ್ಣದೇವರು ದುರ್ಗತಿ ಒಂದೇನು ಪೂರ ದೂರ ಮಲ್ಪುನಾರು ಅಪ್ಪೆ ದುರ್ಗೆಗೆ ಅಂಚಿತ್ತಿನ ಅಪ್ಪೆ ದುರ್ಗೆನೆ ಜ್ಞಾನ ಇಚ್ಛಾ ಬೊಕ್ಕ ಕ್ರಿಯಾ ಒರುಟ್ಟು ಆರಾಧನೆ ಮಲ್ಪುನ್ ಚಿತ್ತಿನ ಮಾರ್ನಿಮಿದ ಈ ಪೊರ್ತುಡು ನಮ್ಮ ಟಿವಿ ಅಂಚೆನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ದ ಗುರುಕಾರೆ ಮಿಥುನ್ ರೈ ಮೇರ್ನ ಇನವುಲ್ಲ ಮಿತಾಲಿಕೆಡು ಮೂಡ್ದು ಬರಂದು ಪುಚ್ಚಿತ್ತಿನ ಪಿಲಿನಲಿಕೆ ಎಸ್ಸಲ ಮೂಜಕ್ಕೆ ನಿಕಲಿನ ಮಾತಿರಲ್ಲ ಕೊಡ್ರ ಮೋಕೆ ಹಿಡಿದುಕೊಂಡೊಂದಿಲ್ಲ ಬಂದಿಲ್ಲ ಈ ಒಂಜಿ ಲೇಸಿಗೆ ಸುಮಾರು ಜನತ ಸಹಕಾರನು ಒಂಜಿ ಏಸ್ ಪ್ರಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಅಪೂರ್ವ ಬಿಲ್ಡರ್ಸ್ ಅಂಚನೆ ಕೇನ್ ಪ್ರಾಪರ್ಟೀಸ್ ಅರುಣಾ ಮಸಾಲಾ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ SCDCC ಬ್ಯಾಂಕ್ ಮಕ್ಕಳೇ ಮಾತಿರಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಐತ ಒಟ್ಟುಗು ಪಿಲಿನಲಿಕೆ ಪನ್ಪಿನ ಒಂಜಿ ಪೊರ್ಲುದ ಅಂಗಿದ ಒಂಜಿ ಪ್ರಾಯೋಜಕತ್ವವನ್ನು ವಹಿಸೊಂದರೆ ಡಿಸೈನರ್ ಮಂತ್ರ ಮಕ್ಕಳಿಗ್ಲ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದು ನಿಕಲೇನು ಕೊಡ್ರ ಈ ವೇದಿಕೆಗೆ ಈ ಕೂಟಗೂ ಎದುಕೊನೊಂದಲೆ ಬಂದುಲೆ ಇನಿತ್ತ ಈ ಕೂಟದ ತೀರ್ಪು ಗೊರ್ರೆ 2 ಜನ ತೀರ್ಪುಗಾರರು ಒಂಜಿ ಪಿಲಿನಲಿಕೆಡು ಎಡೆನ ಅನುಭವ ಪುನಃ ಅಂಚನೆ ಐತ ಒಟ್ಟುಗು ದೇಹದಾರ್ಢ್ಯ ಪಂಡ ಬಾಡಿ ಬಿಲ್ಡಿಂಗ್ ರಾಷ್ಟ್ರೀಯ ಮಟ್ಟದ ತೀರ್ಪುಗಾರರ ಅದು ಕೆಲಸ ಮಾಡ್ತದ್ದು ಪುನಃ ವೆಂಕಟೇಶ್ ಭಟ್ ಪಾವಂಜೆ ಅಂಚನೆ ತುಳುತ್ತ ಬೇರೆ ಬೇರೆ ವಿದ್ವಾಂಸರೈನ KK ಪೇಜಾವ್ರು ಮೊಕ್ಕಲ ತೀರ್ಪುಗಾರರನ್ನ ಪೀಟೋಡು ಮುರ್ತಾವಡು ಪಂದಕ್ಕೆ ಏನೊಂದುಲೆ ಪಿಲಿ ಬೊಕ್ಕ ನಮ್ಮ ದೇಶಗೂ ವಿಶೇಷವೈನ ಒಂಜಿ ಸಂಬಂಧ ಬಂದಲೆ ನಮ್ಮ ದೇಶೋಡು ಇತ್ತದ ಲೆಕ್ಕದ ಪಿರ್ಕಾರ ರಡ್ಡರ ಸಾರದಾತ ಪಿಲಿಕುಲುಂಡಿಗೆ ರಡ್ಡರ ಸಾರ ಪಿಲಿ ಪಂಡ ಇಡೀ ಪ್ರಪಂಚಡುಪ್ಪುನ ಎಲ್ಪ ಶೇಕಡ ಪಂಡ ಮುಕ್ಕಾಲು ಪಾಲು ಪಿಲಿ ನಮ್ಮ ದೇಶಡೆ ಉಂಡು ಐಟ್ಲ ನಮ್ಮ ಕರ್ನಾಟಕ ರಾಜ್ಯೋಡು ದಲ 407 ಪಿಲಿ ಉಂಡು ಪನ್ಪಿನೊಂಜಿ ಲೆಕ್ಕಾಚಾರ ಈ ಪೊರ್ತುಡುಂಡು ಅಂಚಾತ್ರ ಇಡೀ ಭಾರತಡೆ ನಮ್ಮ ರಾಜ್ಯೋಡು ಮಾತೆರ್ದು ಹೆಚ್ಚ ಪಿಲಿ 407 ಪಿಲಿ ಉಂಡು ಐದು ಪಕ್ಕ ಉತ್ತರಾಖಂಡಡು 340 ಪಿಲಿ ಉಂಡು ಮಧ್ಯಪ್ರದೇಶಡು 300 ಆಜಿ ಪಿಲಿ ಉಂಡು ಪನ್ಪಿನ ಲೆಕ್ಕ ಉಂಡು ಐತ ಒಟ್ಟುಗು ಪಿಲಿ ಪಂಡ ದುರ್ಗೆನ ವಾಹನ ಬಂಡಿ ಪನ್ಪಿನ ಒಂಜಿ ವಿಚಾರದ ಹತ್ರ ವಿಶೇಷವೈನ ಮಾನಾದಿಗೆ ಉಂಡು ಆರಾಧನೆದು ಹೊರುಟ್ಲ ಪಿಲಿಕ್ ಮುಲ್ಪ ಮಾನಾದಿಗೆ ಉಂಡು ಐತ ಪಂಥ ಒಂದು ಪಿಲಿನಲಿಕೆ ಬಂದಲ ಇತ್ತ ಪಿಲಿನಲಿಕೆದ ಈ ಕಲಕ್ಕೆ ಬರೆಯೋಲರು ನಮ್ಮ ಜಿಲ್ಲೆದ ಪುಗಾರ್ಥದ ಒಂಜಿ ಪಿಲಿಕೂಟ ಟೈಗರ್ ಕ್ಯಾಂಪ್
2 ನಿಮಿಷ. ಮೊದಲೇ ನಮ್ಮ ಕರ್ನಾಟಕದ ಕಾಡಿಡು ಒಟ್ಟುಗು 407 ಪಿಲಿಕುಲು ಉಂಡು ಪಂಪಿನ ಒಂಜಿ ಲೆಕ್ಕಾಚಾರ ತಿಕ್ಕುದುಂಡು. ಬಹುಶಃ ಆ 407 ಪಿಲಿಟ್ಟು 15 ಪಿಲಿಕುಲು ಕಾಡ ಕಡಿಬಾಕಿಲು ಜತ್ತದು ಊರ ಸಾದಿ ಬತ್ತದು ಮಣ್ಣ ಗುಡ್ಡದ ಈ ಜಿಡ್ಡೆಡು ಬತ್ತು ನಲ್ತಿಡು ಬಂಡ ತಪ್ಪ ಒಂದು ಬಂದರೆ ಒಂಜಿ ಮಲ್ಲ ತಾಟಿ ಉಪ್ಪಾಡು ನಂಗೆ ಬೋಡಿತ್ತೀನಿ ಒಂದು ಇನಿ ಪಿಲಿಯಸ ಪಂಡ ತಂಗನೆ ಮಂಗನದ ಪಿಲಿಯಸ ಪಾಡ್ನೆ ನಮ್ಮ ತೂಪ ವಾವ ನಮನೆಟ್ ನಲ್ಪುನೆ ತೂತ ಅವು ಪಚ್ಚ ಉಪ್ಪರೆವು ಅತ್ತಂದನ ನೀಲಿ ಉಪ್ಪರೆವು ಇಜ್ಜಾಂಜಿನ ಕಲರ್ದ ಆ ರಂಗದ ಪಿಲಿಕುಲು ಇತ್ತನು ತೂವರ ತಿಕ್ಕುವ ಅಂಡ ಇನಿ ನಮ್ಮ ಸಂಪ್ರದಾಯದ ಪಿಲಿತ ರಂಗಿ ಎಂಚಂಡು ಅವು ಟೈಗರ್ ಕ್ಯಾಂಪ್ದ ಪಿಲಿಕುಲ್ನ ಒರುಟು ನಮ್ಮ ತೂಲೆ ಕಾಂಡು ಐಕೊಂಜಿ ಟಾಟಿ ಪಡ ಬಂದಲೆ ಪಿಲಿ ಪಂಡ ಕಾಡ ಮುರ್ಗೊಲ್ನ ರಾಜೆಗೆ ಟೈಗರ್ ಕ್ಯಾಂಪುಡ್ಲ ಒಂಜಿ ರಾಜ ಎಲ್ಲರು ಆ ಪಿಲಿ ರಾಜಣ್ಣ ದಯದಿದು ಕೈತಲ್ ಬರುಡು ಗುರ್ತಾಬುಜಿ ಪಿಲಿತ ಏಸಡುಲ್ಲರು ರಾಜಣ್ಣ ಏತು ವರ್ಷದಂಚಿ ಪಿಲಿ ಪಾಡೊಂದುಲ್ಲರು ಏತು ಕೂಟದ ಕುಲ್ಲರು ಈ ವರ್ಷ 40 ವರ್ಷ ಆಪುಂಡು ಪಿಲಿ ಪಾಡ್ದು 15 ಜನ ಎಂಕಲ್ ಒಟ್ಟಿಗೆ 40 ಜನ ಉಲ್ಲ ಎಂಕಲ ಟೈಗರ್ ಕ್ಯಾಂಪ್ ಟೀಮ್ ಉಂಟು ಸರಿ 40 ವರ್ಷದಿಂಚಿ ಪಿಲಿ ಪಾಡೊಂದುಲ್ಲರಿಗೆ ಬಹುಶಃ ನೆಟ್ಟು ಕೊಡಂಜಿ ಪಾತೆರ ರಡ್ಡು ಪಾತೆರ ಪಂಡ್ರೆ ಬೈಕುವೆ ಒಂಜಿ ರಾಜಣ್ಣನ ಕೂಲಿಲ್ ಪುರ ಈ ಮುಡಿ ಹಾಕದು
ಸಾಧಾರಣ ಕೂಲಿ ಪರು ತಾಳ್ದಿಂದ ಒಂಜಿ ಮಾಹಿತಿ ಬಲ್ಲ ನೆತ್ತ ಬಗ್ಗೆ ಕೂಲಿ ದಾಲೇಜಿ ಪೂರ ಸೆಟ್ ಉಪ್ಪುನಿ ಸೆಟ್ಟಡೆ ಮುಡಿ ಹಾಕುನಿ ಸೆಟ್ಟದ ಕೂಲಿ ಬತ್ತೊಂದು 32 ಕಿಲೋ ದುನ್ನದ ಮುಡಿ ಹಾಕಿದೇರಿ ಐಕೊಂಜಿ ತಾಟಿ ಎಪ್ಪಾಡು ನಮ್ಮ ತುಳುತ್ತ ಹೊಸ ಸಿನಿಮಾ ಬರ್ಸಡೊಂಜಿ ಪಿಲಿತ ಬಗೆಟ್ ಪದ ಬರೀತಾರೆ ತಾಸದ ಪೆಟ್ಟಿಗೆ ಪಿಲಿಕುಲ್ ನಲಿಪುನ ಪೊರ್ಲು ತೂತಾರ ಅಂದ್ ಆ ಸಿನಿಮಾಡು ವಾದ್ಯದ ಉಲೆಪಾಟ ಮಲ್ದಿನ ಸದಾಶಿವರ್ಲ ಈ ಪೊರ್ತುಡು ನಮ್ಮೊಟ್ಟುಗುಲೇರು ದಯದಿದ್ದು ಇರ್ಲವರ ಕೈದರ್ಲ ನರಗ್ಲಂಜಿ ತಾಟಿ ಪಾಡು ಇನ್ನೇ ಆರ್ನ ತಾಸದ ಉಲೆಪಾಟ ಲೋಕಡೊರ್ಬಡಿ ಮಾತೆರ್ನ ಕೆಬಿತ್ತ ಉಲೈ 100 ಲೆಕ್ಕ ಆತನು ನೈಕ್ಲೊಂಜಿ ತಾಟಿ ಕೊನೊಂದು ಎತ್ತ ತೀರ್ಪುಗೆ ಎನ್ನಂಚಿ ದಿನ ಪೊರ್ತು ಸುರುಕಾದ ಮಿಥುನ್ ರೈಕಲ್ನ ನುಡಿಕೇನ್ಗ ಓಂ ಶ್ರೀ ಮಂಜುನಾಥಾಯ ನಮಃ. ಪ್ರಪ್ರಥಮವಾದ ಟೈಗರ್ ಕ್ಯಾಂಪ್ದ ತಂಡದ ಸರ್ವ ಸದಸ್ಯರೆಗ್ಲ ಸೇರ್ದಿನಂಚಿನ ಕಲಾಭಿಮಾನಿಲು ಎಂಕಲ್ನ 3ನೇ ವರ್ಷದ ಆಹ್ವಾನ ಸ್ವೀಕಾರ ಮಲ್ತದು ನಿಕ್ಲೆಗ್ ಪೂರ ಜನಕ್ಲೆಗ್ಲ ಮನೋರಂಜನೆ ಮಲ್ಪೆರ ಬೈದಿನಂಚಿನ ಈ ತಂಡದಕ್ಲೆಗೆ ಜೋರಾಯಿನ ಚಪ್ಪಲೆ ಬೊಟ್ಟೋಡು ಉಂದಿ ಅನ್ಕೇನೊಂದಿಲ್ಲ. ಬಹುಶಃ ವರ್ಷ ಪೋನಗನೆ ಎಂಕ್ಲು ಮೂಜಿ ಕುಲ್ದಿನಕ್ಕಲ್ ನಂಚಿನ ಜಡ್ಜಿನಕ್ಲೆಗೆ ಭಾರಿ ಭಂಗ ಒಂದುಂಡು. ಎಂಕಲ್ ಎಂಚಿನ ಪೂರ ನಿಯಮಲೇನ ಅನ್ಕ್ಲೆ ಕೊರ್ತಿತ್ತಾನ ಅಚ್ಚುಕೊಟ್ಟಾದ ಟೈಗರ್ ಕ್ಯಾಂಪ್ ದಕ್ಕಲು ಅವೇನು ಪ್ರತಿಯೊಂದೆಲ್ಲ ಮಲ್ತಿದ್ದೇರು 4 ತಾಸೆ ಒಂಜಿ ಡೋಲ್ ಉಂಡು 4 ತಾಸೆಲ್ಲ ಚರ್ಮದ ತಾಸೆ ಡೋಲ್ಲ ಚರ್ಮದನೇ ಡೋಲ್ ಪತ್ತೊಂದು ಸುರುತ್ತ ತಂಡದಕ್ಕಲ ಪ್ರದರ್ಶನ ಆ ಸುರುತ್ತ ಎಂಟ್ರಿ ಹಾಕಲ ಭಾರಿ ಪೊರ್ಲಾತನ್ ಎನ್ನ ಬರಿಟುಪ್ಪುನಂಚಿನ ತೀರ್ಪುಗಾರರಾಯನಂಚಿನ ವೆಂಕಟೇಶ್ ಭಟ್ರಲ ಪಿಲಿ ಪಾಡೊಂದಿತ್ತಿನಾರು ಆರು ಪಾಡೊಂದಿತ್ತಿನ ತಂಡಗೆ 100 ವರ್ಷ ದುಮ್ಮುದ ಇತಿಹಾಸ ಉಂಟು. ಆರ್ಲ ಆ ದಂಡಿಗೆದ ಮಿತ್ತು ಉಂತೊಂದು ಜಂಡನ್ ಬೀಜ ಒಂದು ಬರೊಂದಿತ್ತರ್ಗೆ ಬಹುಶಃ ಕ್ಯಾಮರಾದಕ್ಕಲು ಕೈತಲ್ ಮಲ್ತು ಪಾಡಿಯರ್ಲ ಒಂದು ವೆಂಕಟೇಶ್ ಭಟ್ರು ದಂಡಿಗೆಡು ಜಂಡ ಬೀಜದ ಮೆರವಣಿಗೆ ಪೋಪುನಂಚಿನ ಒಂಜಿ ಭಾವಚಿತ್ರ ಅವೇನೇ ಪಿರೋರ ಈ ಟೈಗರ್ ಕ್ಯಾಂಪ್ ದಕ್ಕಲು ದಂಡಿಗೆಡು ಜಂಡ ಬೀಜ ಒಂದು ಮೆರವಣಿಗೆ ಮಲ್ಪುನಂಚಿನ ಈ ಫೋಟೋನ್ನ ಅವೇನು ಪ್ರದರ್ಶನ ಮಲ್ದೇರು. ಬಣ್ಣಗಾರಿಕೆ ಭಾರಿ ಪೊರ್ಲ ಆತಂಡು ಪೋಯ್ ವರ್ಷ ಟೈಗರ್ ಕ್ಯಾಂಪ್ ದಕ್ಲೆಗೆ ಪಂದಿತ್ತೆ ಆ ಟೊಪ್ಪಿನ ಪುರಾತನದ ಟೊಪ್ಪಿನ ಪಾತೊಂದು ಬರೋಡು ಆಧುನಿಕ ಶೈಲಿದ ಬೊರ್ಚಿಂದು ಬಹುಶಃ ಅವೇನು ಕೇಂದು ಈ ವರ್ಷದ ಟೊಪ್ಪಿಲ ಬಣ್ಣಗಾರಿಕೆ ಪ್ರತಿಯೊಂಜಿಲ ಭಾರಿ ಪೊರ್ಲುಡೆ ಆತಂಡು. ಕಪ್ಪು ಪಿಲಿತ ಬಣ್ಣಗಾರಿಕೆ ಪೊರ್ಲು ಆತಂಡು ನೃತ್ಯ ಒಂಚೂರು ಜಾಸ್ತಿ ಮಲ್ತುದೋಲಿಂದ ಎಂಗೆ ತೋಜುದು. ಇವನ್ ಧರಣಿ ಮಂಡಲದ ಕುಣಿತಗಳ ವಿಭಿನ್ನವಾದ ಈ ತಂಡದಕ್ಕಲು ಪ್ರದರ್ಶನ ಮಲ್ತಿದ್ದೇರು. ಐತೊಟ್ಟಿಗೆ ಪ್ರತಿಯೊಂದು 15 ಪಿಲಿಕುಲ್ಲ ಆ ಒಂದೊಂದು ಜೋಡಿ ಮಲ್ತದು ಆ ಕಸರತ್ತು ಮಲ್ತಿದ್ದೀನಲ್ಲ ಭಾರಿ ಪೊರ್ಲಾತಂಡು ಎಂಗೊಂಜಿ ಹೆಮ್ಮೆದ ಪಾತೆರ ಪಂಡ್ರ ಇಷ್ಟ ಪುಡು ಎಂಜ ಬಂಡ ಎಂಕುಲ್ ಬಂದಿತ್ತ ಎಂಕಲ್ನ ವಿಜೇತರನಕ್ಲೇನು ಎಂಕುಲು ಅರಣ್ಯ ಸಂರಕ್ಷಣೆ ದಿನ ಅಕ್ಟೋಬರ್ 2 ತಾನಿ ವಿಧಾನಸೌಧದ ಕಬ್ಬನ್ ಪಾರ್ಕ್ ಮುಟ್ಟ ಮುಖ್ಯಮಂತ್ರಿನ ಸಮೂಹಡು ಅರಣ್ಯ ಸಂರಕ್ಷಣೆ ದಿನ ತಾನಿ ನಲ್ಪುನಂಚಿನ ಯೋಗ ನಕ್ಲೆಗೆ ಕೊರ್ಪಂದು ಸುರುತ್ತ ವರ್ಷ MGT ದಕ್ಕಲು ಬೋದಿತ್ತೇರು. ಈ ವರ್ಷ ಪೋಯಿನ ಅಕ್ಟೋಬರ್ 2 ಟೈಗರ್ ಕ್ಯಾಂಪ್ ದಕ್ಲೆಗೆ ಆ ಅವಕಾಶ ಮಲ್ತು ಕೊರ್ತಾ ಬಹುಶಃ ಅಕ್ಕಲ ಪ್ರದರ್ಶನ ಇನ್ನು ರಾಜ್ಯಾದ್ಯಂತ ತೂಪುನಂಚಿನ ಅವಕಾಶ ಈ ಪಿಲಿನಲಿಕೆದ ವೇದಿಕೆದ ಮುಖಾಂತರ ಆತನದು ಬಂದರೆ ಏನು ಇಚ್ಛೆ ಮಾಡ್ಬೇಕು. ಧನ್ಯವಾದ. ಸೋಲ್ಮಲು ವೆಂಕಟೇಶ್ ಭಟ್. ಟೈಗರ್ ಕ್ಯಾಂಪ್ ದಕ್ಕಲ್ನ ಸಾಂಪ್ರದಾಯಿಕವಾಗಿದ್ದ ಬಣ್ಣಗಾರಿಕೆ ಭಾರಿ ಎಡ್ಡಾತ ಅಂಚನೆ ದಂಡಿಗೇಡು ಬರ್ಪಿನೆಲ್ಲ ಲಾಯ್ಕ್ ಆತಂಡು ಜಂಡ ಬೀಜ ಒಂದು ಬರ್ಪಿನೆಲ್ಲ ಲಾಯ್ಕಿದೆ ಎಡ್ಡಾತಂಡು ಅವು ಈತ ಭಾರಿ ಕಡಿಮೆ ಆತಂಡು ಅವು ಎಡ್ಡಾತಂಡು ಅರ್ಥ ಮಾಡಿ ಪಾಡ್ನ ಅವಲ ಭಾರಿ ಪ್ರಮೋಟ್ ಮಾಡ್ತಾರೆ ಭಾರಿ ಎಡ್ಡಾತಂಡು ಅವು ಸೆಟ್ ಕ್ವಾಲಿಟಿ ಪಾಡ್ ಮಾಡೋದು ಭಾರಿ ಗ್ರೇಟ್ ರಿಯಲಿ ಗ್ರೇಟ್ ಐಕ್ ಆತ ಅಭ್ಯಾಸ ಇತ್ತಂಡ ಮಾತ್ರ ಸಾಧ್ಯ. ಅವು ಪಣರ ಸುಲಭ ಆಪುಂಡು ತೂವರೆ ಖುಷಿ ಆಪುಂಡು ಅವು ಮಲ್ಪ ನಕ್ಲೆ ಎತ್ತು ಬಂಗಂಡು ಪಂಡದವು ರಿಯಲಿ ಗ್ರೇಟ್. ಎಲ್ಲೆ ಪಿಲಿಕುಲು ಭಾರಿ ಬೇಲೆ ಮಲ್ತೇರು ಎಲ್ಲೆ ಪಿಲಿಕುಲು ಭಾರಿ ಎಡ್ಡ ನಲ್ತದೇರು ಒಂಜಿ ಕಲಿಗೆಲ್ಲ ಕುಲ್ತುಜೇರು ಒಜ್ಜಿ ಕಲಿಗೆಲ್ಲ ಕುಲ್ತುಜೇರು 20 ನಿಮಿಷಲ ನಲ್ತೊಂದೇ ಎತ್ತೇರು ಇಲ್ಲಿ ನಲಿಪುಣಲ್ಲ ಸ್ಟೆಪ್ಪು ನೆಲ್ಪುಣ ಬಂದಂದ ಅವು ಕುಸಾಲ್ದ ಕೆಲಸತ್ತು ತಾಸೆ 4 ತಾಸೆ ಒಂಜಿ ಡೋಲ್ಲ ಚರ್ಮದೆ ಬಣ್ಣಗನೆ ಬಂಡೆ ಬೊಕ್ಕ ಸಾಂಪ್ರದಾಯಿಕವಾಗಿತ್ತು ಎಂಚಿನ ತಾಸೆದ ಪೆಟ್ರೋಲ್ ಉಂಡ ಸಾಧಾರಣ ಮಟ್ಟಕ್ಕೆ ಪೂರ ಪೌಲನ್ನು ಪಾಡ್ದು ನಲ್ಪಾದಿನ ಬಣ್ಣದ ತಾಸೆ ಪಿಲಿಕುಲು ನಲ್ಪುಣೆ ತಾಸೆದ ಬೆಟ್ಟಗೆ ತಾಸೆದಾಗಲು ಹುಷಾರ ಇರಂದಂಡ ಪಿಲಿಕುಲು ನನ ಒಂಜಿ ಗಂಟೆ ಬೊಟ್ಲು ನಲ್ಪೇರು
ఆయన ಇದ್ದವರ ತಾಸೆ ಬಾರಿ ಎಡ್ಡೆ ಆತಂಡು ತಾಸೆಲ್ಲ ಎಡ್ಡೆ ಉಂಡು ಧರಣಿ ಮಂಡಲ ಮಧ್ಯೆ ಶಿಸ್ತುಬದ್ಧವಾದ ಒಂದು ಕ್ರಮ ಉಂಟು ಪೊರ್ಲುಡು ನಲ್ತಿದ್ದಾರೆ ಧರಣಿ ಮಂಡಲ ಪೌಲ ಪುರ ಸಾಧಾರಣ ಕರೆಕ್ಟ್ ಇತ್ತಂಡು ಸೊಲ್ಮೇಲು ಇತ್ತೆ ಜಂಡೆ ಬೀಜವನ್ನ ಬಗೆಟ್ ಒಂಜಿ ಪಾತ್ರ ಬತ್ತಂದು ಐತ ಬಗೆಟ್ ಸುಮಾರು ಜನಕ್ಕೆ ಪ್ರಶ್ನೆ ಅಪ್ಪರೆ ಅವು ದಾಯ ಜಂಡೆ ಬೀಜವನು ಒಂಜಿ ನಂಬಳಿಗೆ ಎಂಚಂಡು ಆನಿ ಕಾಲೋಡು ಅಪ್ಪೆ ಉಲ್ಲಾಲ್ದಿ ಮೈಸಾಸುರನ ಬಂಡ ಗೋಣ ರಕ್ಕಸನ್ನು ಕೆರ್ಪಿಂಚಿತ್ತಿನ ಪೊರ್ತುಡು ಮೈಸಾಸುರನ ಕರ್ಲು ಕಪ್ಪಡೆಲೇನು ಪೂರ ಆ ಪಿಲಿಕುಲು ಒಯ್ತದು ನಾಲಿಗೆ ಸುತ್ತರು ಪಾಡೊಂದು ಹತ್ತಂದಣ್ಣ ಕೈಟಿ ಬೀಜ ಒಂದು ಬತ್ತನಿಗೆ ಅವಿನ ನೆಂಪು ಅಲ್ಪ್ಲೆಕ್ಕ ನಿಕ್ ಅಯ್ನ ಜಂಡೆ ಬೀಜವನ್ನು ಕ್ರಮಕ್ಕುಲುಂಡು ಒಂದು ನಂಬಲಿಕೆದ ವಿಚಾರ ನೆತ್ತ ಬಗೆಟ್ ಕೊಡಲಾದ ಮಾಹಿತಿ ಪೇಜಾರು ಕೊರೊಂದು ಟೈಗರ್ ಕ್ಯಾಂಪ್ ತಕ್ಲಿ ಸುರುಟ್ಟು ಸೊಲ್ಮೆ ಸಂದೆ ಮಲ್ತಂದಲ್ಲ ಬಾರಿ ಪುರ್ಲುದ ನಲಿಕೆ ನಿಗಲ್ನ ಪ್ರವೇಶ ಎಂಟ್ರಿ ಆ ತಿರ್ತಿರ್ದೆ ಒಂದೇ ಮಾತರಂ ಆ ಪದ ಸದಶಣ್ಣನ ಕ್ಲಾರಿನೆಟ್ಟದ ಆ ಶ್ರುತಿ ಉಂಡತೆ ಒಲ್ಪಲ ತತ್ತದ ಬೊತ್ತುಚಿ ಸರಿಯಾನ ಶ್ರುತಿ ಇಟ್ಟು ಅವು ಬೈದಂಡು ಪ್ರತಿ ಸರ್ತಿಲ ಯಾನು ತೂಂದಲ್ಲ ತಾಸೆ ಯಾಕಡೆ ರೈಕುಲು ಪಣ್ಲಕ್ಕನೆ 4 ತಾಸೆಲ್ಲ ಚರ್ಮ ಕನದಿನಕ್ಕೆ ಯಾನು ಸುರುಟ್ಟು ಸೊಲ್ಮೆ ಸಂದೆ ಎತ್ತ ಮಲ್ಪ ದೇಗದ ಬಂಡ ಇನ್ನು ತಾಸೆ ಇಜ್ಜಿ ಚರ್ಮದ ನನ್ನ ನಲಿಕೆ ಪ್ರತಿ ವಿಭಾಗೊಡ್ಲ ವಿಭಾಗೊಡ್ಲ ಬುಡ್ದು ಪಾಡ್ತಿದ್ದೀರಿ ಮಾತ ಬುಡ್ದು ವಿಶೇಷವಾದ ಆ ಲಿಂಬೆ ಪುಳ್ಳಿನ ಸಮೇತ ಬೇತ ನಲಿಕೆ ಅಂತ ಉಂಡೆ ಮಾತ ನಲಿಕೆಲ್ಲ ಉಂಡು ಲಿಂಬೆ ಪುಳ್ಳಿನ ಸಮೇತ ಕೆಲವೇರು ದಂಗಡು ಕೆಲವೇರು ಮಂಡೆಡು ಕೆಲವೇರು ಪೊಟ್ಟೆಡು ಕೆಲವೇರು ಮುಂಗೈಟ್ ಅವು ಹಾಕದಿನ ಹೆಚ್ಚಂಶ ಒಂದು ಯಾನು ತೂತಿನ ಪಿಲಿಕ್ಲೆಡು ಸುರು ಒಂದು ಮನ್ಪೇನ್ ಭಾರಿ ಪೊರ್ಲುದ ಇಂದೇನು ಲಿಂಬೆನ ಸಮೇತ ಇನ್ನು ಕಲಸೊಂದಿರಿ ಬಕ್ಕ ರಾಜಣ್ಣ ಇರ್ನ ಇಡೀ ಕೂಟ ನೆತ್ತ ಬಕೆಟ್ ಪಾತ್ರೆ ಹೆಚ್ಚಿ ಪೌಲೊಡ್ಲಂಚೆನೆ ಇರ್ನ ಮುಜ್ಜಿ ಪೌಲೊಡ್ದು ಏತು ಪೌಲ ಮುಟ್ಟ ಗೊಬ್ಬತಾರಂದು ಗೊತ್ತುಂಡು ನಿಕ್ಲಿಗೆ ವರ್ಮ ಮುಟ್ಟ ಅಂದು ಅವು ಸುತ್ತು ಬರಿಕೆಡು ವರ್ಂಬೋಡೆ ಬರ್ತಾರೆ ಸುತ್ತು ಬರಿಕೆಡು ವರ್ಂಬೋಡು ಪೌಲಡು ಬಾರಿ ಪೊರ್ಲು ನಲ್ತೊಂಬೈತಾರೆ ಆಯ್ತು ಒಟ್ಟಿಗೆ ಧರಣಿ ಮಂಡಲ ಹಿಡ್ದಲ್ಲ ನಿಕಲ್ ದಂಡಿಗೆ ಪಲೈಡು ಬರ್ತಾರತ್ತೆ ಅವು ಹೆಚ್ಚು ಶೀತೋರ್ತು ಏರ್ಲ ಮಲ್ತು ಉಪ್ಪಯ್ಯರು ಆತ ಪುರ್ಲು ಆ ಮೀಟ್ರಿ ಅಡ್ಡು ಜೋಕ್ಲೇನು ಆ ಜಪ್ಪುಡಾದು ಆಯ್ತು ಒಟ್ಟಿಗೆ ಎದುರು ಬರ್ತದೆ ಆಯ್ತು ಒಟ್ಟಿಗೆ ಹೆಂಗೆ ಆ ಜೋಕ್ಲೆ ಗೋಲು ತೊರಂಕೊಯ್ಪುಣದ ಅನ್ನೋದು ಇನ್ನೊಂದುತ್ತೆ ಆತು ಪೊರ್ತು ಮುಟ್ಟ ಬಕ್ಕ ದಂಡಿಗೆದ ಬಗೆಟ್ ರೈಕುಲ್ ಪಂಡೇರು ವೆಂಕಟೇಶ್ ಭಟ್ರೆ ದಂಡಿಗೆಡು ಪೋತಿನ ಚಿತ್ರ ಉಂಡು ಒಂದು ಆರು ವೆಂಕಟೇಶ್ ಭಟ್ರೆ ಪಲೈಡು ದಂಡಿಗೆಡು ಪೋತಿನ ಅತ್ತು ನೆನಪು ಮಲ್ಪಲೆ ಯಾನು ಕಲಾಭಿಮಾನಿಗಳ ಬನ್ಪ ಆರು ಉಜ್ಜರ್ದ ದಂಡಿಗೆಡು ಪೋತೀನಿ ಉಜ್ಜರ್ದ ಬಂಡ ರಾಮೇಟೊಂಜಿ ಉಜ್ಜರಿ ಈಮೆಟೊಂಜಿ ಉಜ್ಜರು ನಡಿಟ್ಟು ಪಲ ಇಚ್ಚಿ ಅಂಚಿತ್ರ ದಂಡಿಗೆಡು ಪೋತಿನ ಸಾಮರ್ಥ್ಯನ ತೋಜದಿನಾರು ವೆಂಕಟೇಶ್ ಭಟ್ರೆ ಎಂಚಿಲ್ಲಪ್ಪಾಡು ರಾಜಣ್ಣ ಬಾರಿ ಪುರ್ಲದ ಇನ್ನಿತ ಸುರುತ್ತ ಆ ಕೂಟ ಬಾರಿ ಪುರ್ಲ ಆತಂಡು 2 ವಾರನಲ್ಲಿ ಪ್ರಾಕ್ಟೀಸ್ ಮಲ್ತು ಪರಂದಿನ್ನೆ ಬಂಡ ಆ ತಾಸದ ಪೆಟ್ಟಿಗೆ ನಿಕಲ ನಲಿಕ್ಯದ ಈ ಜಿಗುರನಿ ಪಿಲಿಗೊಬ್ಬು ಗೊಬ್ಬಿನ ಮೂಜಿದಿಂತ ಪ್ರಾಕ್ಟೀಸ್ ಕೋಡೆ ಬೊಕ್ಕ ಆಯ್ತ ದುಮ್ಮು ರಡ್ಡು ಒಂಜಿ ದಿನ ರೆಸ್ಟ್ ಇತ್ತು ನೈಟ್ಲ ಅವು ನವೀನಲ್ಲ ರೆಗ್ಲ ಮಾಸ್ ಒಂಚೂರು ಅರೆ ಎಕಡೆ ದಿಂಜಿ ಕೇರೊಂದಿಲ್ಲ ರೆಂಗಲ ಗುರುಕುಲೇನು ಮಾಸ್ಟರ್ ನನ್ನ ಧ್ಯಾನ ಯಾಕಡೆ ಎಂಗಲ ಕೊಡೊಂಜಿ ಮಾಸ್ಟರ್ ತಮ್ಮನನ್ನೇ ಬಂದು ಮಿಥುನ್ ರೈಕುಲ್ನ ಈ ಮೂಜಿನೇ ವರ್ಷದ ಪಿಲಿತ ನೆಕ್ ಯಾನು ಮಸ್ತ್ ಮನ್ಪಿದ ಮಂಡ ಇಂದು ಬಾರಿ ಗ್ರೇಟ್ 2 ವರ್ಷಲ ಸಕ್ಸಸ್ ಮೂಜಿ 10 ವರ್ಷ 100 ವರ್ಷ ಮೊದಲ ಸಕ್ಸಸ್ ಆವಡು ಅಂಚಿನ ಒಂಜಿ ಇಂದು 6 ಮಲ್ತ ಒಂದಿತ್ತಿನ 100 ವರ್ಷ 7 ವರ್ಷಲ ಪಿಲಿತೇಶ ಅವೊಂದೇ ಪೂರ್ಣ ಅಂಚಿನ ಒಂಜಿ ನನ್ನ ಅಭಿಪ್ರಾಯ ಬೊಕ ಪಿಲಿತ ಬಗ್ಗೆ ಪಂಡಗ ಪಿಲಿತ ಬಗ್ಗೆ ಇದು ತುಂಬು ಐದು ಸಿಸ್ಟಮ್ ಇತ್ತು ದಯಪಂಡ ಪರಿಹಾರ ಬರಲಿ ಮೀನು ತಿನ್ನಿಯಾರ ಬರಲಿ ಮತ್ತು ಕೆಲವು ಇತ್ತ ಸಿಕ್ರೆಟ್ ಬೀಡಿ ಇತ್ತಿನ ಪೂರ ಓಲು ಒಂದು ಇಜ್ಜಿ ಒಟ್ಟಾರೆ ಮಲ್ತಂದು ಪೋನುಲ್ಲ ಅವೇನೊಂಜಿ ಪಿಲಿತೇಸ ಮಲ್ಪು ನಕ್ಕಲಂತೆ ಮುಂತೆ ಅದು ಪೋಯಿಡ ಬಾರಿ ಒಂಜಿ ಎಡ್ಡೆ ಕೊಡೊಂಜಿ ವಿಚಾರ ಬಂಡ ಆರ್ನ ಮಗಲೆಗ್ಲ ಈ ಪಿಲಿಯಸದ ನಲಿಕೆಂಪುರ ಕಲ್ಪಾದೇರು ಆರ್ಲ ಮುಲ್ಪಲ್ಲೇರು ಒಂಜಿ ಕಡೆಟ್ಟು ತಾಲೀಮು ಬೊಕ್ಕೊಂಜಿ ಕಡೆಟ್ಟು ಪಿಲಿಯಸ ಐತ ಒಟ್ಟುಗು ಇನ್ಸ್ಪೆಕ್ಟರ್ ಅದ್ಲ ಬೇಗಡೆ ಬರ್ರೆ ಒಳ್ಳೆ ನಮ್ಮದು ಬದೇ ಕೇಡು ಮುರಣಿ ನವೀನರ ತೊಕ್ಕೊಟ್ಟು ಬಾರಿ ಸೋಕನಲ್ತದ ಬಾಲ ಅಲ್ಲಿಂದ ಕೂಡ ನಲಿಪೋಲ್ಲ
ಸೂಪರ್ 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 ಸೊಲ್ಮೇಲು ಇತ್ತೆ ಮಿಥುನ್ ರೈಕುಲ್ ಅವರ ವೇದಿಕೆ ಬರಡು ಕೂಟದ ಕೊರ್ಕಾರೆ ರಾಜಣ್ಣಗೆ ಸಾಲದ ಮಾನಾದಿಗೆ ಮಲ್ಪಡು ಬಂದ್ಕೆ ನಾನು ಆಯ್ತೊಟ್ಟು ಕುಡಂಜಿ ವಿಶೇಷದಾದ ಬಂಡ ಕರಿನ ವರ್ಷ ಪ್ರತಿ ಕೂಟದ ಕಲೆಗಳ ಈ ನಮ್ಮ ತಿಕ್ಕಡು ಕುಲ್ಲಾಡು 10,000 ಇಂಚ ಕೊರಂತಾಡು ಈ ಸರ್ತೆವೆನ್ನ ರಡ್ಡು ಪಾಲು ಪಂಡ 20,000 ಪ್ರತಿ ಕೂಟದ ಕಲೆ ಕೊರೊಂದಿಲ್ಲ ಅವೆಲ್ಲ ಮಿಥುನ್ ರೈಕುಲ್ ಕೊರೊಂದಿಲ್ಲ ಬಂದಲೆ ಒಂದು ಪಿಲಿನಲಿಕೆ ಎಸಲು ಮುಜೆತ್ತ ಕಡೀರ ಸಂಚಿ ಟೈಗರ್ ಕ್ಯಾಂಪ್ದ ಪೊರ್ಲ ಗಂಟದ ಪಿಲಿನಲ್ಲಿ ಕೆಂತುಯ್ಯಾರು ನನ್ನ ದುಂಬಗ ಕುಡಲಾತ ನಮ್ಮ ಜಿಲ್ಲೆದ ಪುಗಾರ್ತದ ಕೂಟದ ಕಲೆಡ್ದು ಪಿಲಿ ಎಸದ ಪೊರ್ಲು ತಿರ್ಲು ಐತ ಒಟ್ಟುಗು ನಲ್ಕೆನು ತೂವರೆಲ್ಲರೆ ಕಾತೊಂದು ಪ್ಲೇ ಮಾಚರಿಕೆ ಸ್ವಲ್ಪ ಬಳ್ಳಾಲ್ಬಾಗ್ ಫ್ರೆಂಡ್ಸ್